ಹಾಯ್ ಮಾತೆರಿಗ್ಲ ಇಂಚೊಲ್ಲರು ಮಾತೆರ್ಲ ಸೌಖ್ಯ ಅಂದೇನುವೆ. ಸೊ ಇನಿ ನಮ್ಮ ತುಳುನಾಡ್ದ ಸ್ಪೆಷಲ್ ರೆಸಿಪಿ ಉಪ್ಪಡ್ ಪಚ್ಚಿರ್ದ ಕಜಿಪ್ ಮಲ್ತೊಂದಿಲ್ಲ ಪೋಯಿ ನಮ್ಮ ಕಜಿಪ್ ಮನ್ಪುಗ ಉಪ್ಪಡ್ ಪಚ್ಚಿರ್ ಕಜಿಪ್ ಮನ್ಪರೆ ಯಾನ್ ಈತ್ ಪಚ್ಚಿರ್ದೆ ತೊಂದೆ. ಸೊ ಅವೇ ನಿತ್ಯ ನಮ್ಮ ಲಾಯ್ಕ್ ಮಲ್ತದ ಲುಂಬುಗ ಅವು ಉಪ್ಪುಡೆ ಇಪ್ಪುನೆ ಹಿಡ್ದಾತ್ರ ಅವೇನು ಒಂಜಿ ಅರ್ಧ ಗಂಟೆ ಅಂಡಲ ನೀರು ಪಾಡ್ದು ಓಡಾಪುಂಡು ಇಜ್ಜಿಂದ ಅಂಡ ಒಂಜಿ 2-3 ಸರ್ತಿ ಅಂಡ ಲಾಯ್ಕ್ ಮಲ್ತದ ನೀರು ಚೇಂಜ್ ಮಲ್ತೊಂದು ಇಪ್ಪೋಡು. ಇತ್ತೆ ನಮ್ಮ ಅವೇನು ಲಾಯ್ಕ್ ಮಲ್ತದ ಇಂಚ ಇಲ್ಲಿಯ ಪೀಸ್ ಮಲ್ಪುಗ ಇಂಚ ಮಲ್ತಂಡ ಯಾವು ಸೊ ಇತ್ತೆ ನಮ್ಮ ಐಕ್ ಮಸಾಲೆನ ರೆಡಿ ಮಲ್ಪುಗ. ಮಸಾಲೆಗೆ ಆಜಿ ಕೆಂಪು ಮುಂಜಿಗೆ ತೊಂದೆ, ಒಂಜಿ ಚೂರು ಮಂಜುಳ ಪುಡಿ, 4 ಎಸಳು ಬೆಳ್ಳುಳ್ಳಿಗೆ ತೊಂದೆ, ಬೊಕ್ಕ ಅರ್ಧ ಟೀ ಸ್ಪೂನ್ ದಾತು ಜೀರಿಗೆ ತೊಂದೆ, ಒಂಜಿ 1/4 ಕಪ್ಪು ದಾತು ತಾರೆದ ತುರಿಗೆ ತೊಂದೆ, ಬೊಕ್ಕ 1 ಟೀ ಸ್ಪೂನ್ ದಾತು ಕೊತ್ತಂಬರಿಗೆ ತೊಂದೆ, ಬೊಕ್ಕ ಒಂಜಿ ನೆಲ್ಲಿಕಾಯಿ ಗಾತ್ರದಾತು ಪುಳಿಗೆ ತೊಂದೆ. ಉಪ್ಪಡ್ ಪಚ್ಚಿಡ್ದ ಕಜಿಪ್ಗು ಪುಳಿದಾಯಿಗೆ ತುಂದಿನ ಪಂಡ ಅವು ಉಪ್ಪು ಜಾಸ್ತಿ ಆದಿತ್ತಂಡಲ್ಲ ಉಪ್ಪುನು ಅಬ್ಸರ್ವ್ ಮಲ್ಪೊಡು ಐಕೋಸ್ಕರ ಪುಳಿಗೆ ತೊಂದಿನಿ. ಎಂಕುಲು ಜಾಸ್ತಿ ಪುರ್ತು ನೀರುಡು ಪಾಡ್ದಿರ್ಚೆ ಉಪ್ಪಡ್ ಪಚ್ಚಿರ್ ಒಂಜಿ 20 ಮಿನಿಟ್ಸ್ ಆತು ಮಾತ್ರ ಪಾಡ್ದಿನಿ ಐಕೋಸ್ಕರ. ಸೊ ಇತ್ತೆ ಒಂದೇನು ಮಾತ್ರ ನಾವು ಪಾಡ್ದು ಗ್ರೈಂಡ್ ಮನ್ಪುಗ. ಸೊ ಇತ್ತೆ ಮಸಾಲೆ ರೆಡಿ ಆಂಡ್ ನೆಕ್ಕಿ ಇತ್ತೆ ಪಿರ ತಾರಾಯಿ ಪಾಡ್ದು ಗ್ರೈಂಡ್ ಮನ್ಪರೆ ಉಂಡು. ಐಕಿ ಆನೆ ಕಡು ಒಂದು ತಾರಾಯಿಗೆ ತೊಂದಿನಿ ಒಂಜಿ 1/4 ಕಪ್ಪು ದಾತು. ಮುಲ್ಪ ಇತ್ತೆ ನಾನು ಅರ್ಧ ಕಪ್ಪು ದಾತು ತಾರಾಯಿನ ಕೂಡ ಗ್ರೈಂಡ್ ಮಲ್ತೊಂದುಲ್ಲೆ ಅವು ಮಸ್ತ್ ಗ್ರೈಂಡ್ ಮನ್ಪರೆ ಇಜ್ಜಿ. ತಾರಾಯಿ ಒಂತೆ ಪುಡಿ ಅಂಡ ಮಸ್ತ್ ಗ್ರೈಂಡ್ ಮಲ್ಪುನ್ ಬುಡ್ಚಿ. ಸೊ ಈತ್ ಗ್ರೈಂಡ್ ಅಂಡ ಯಾವು ಮಸ್ತ್ ಸಲ ಸಣ್ಣ ಮಲ್ದಿಜಿ ತಾರಾಯಿ ಪಾಡ್ದು ಈತೆ ಮಲ್ತೀನಿ ಯಾವ ಒಂದು ಹದ ಆತಂಡು. ಇತ್ತೆ ನಮ್ಮ ಒಗ್ಗರಣೆಗೆ ರೆಡಿ ಮಲ್ಪುಗ. ಒಗ್ಗರಣೆಗೆ 1 ಟೀ ಸ್ಪೂನ್ ದಾತು ಸಾಸಿವೆಗೆ ತೊಂದೆ, ಬೊಕ್ಕ ಒಂಜಿ ಮುಂಚಿನ ಕಟ್ ಮಲ್ತದಿಗೆ ತೊಂದೆ, ಬೊಕ್ಕ 3 ಎಸಳು ಬೆಳ್ಳುಳ್ಳಿ, ಒಂತೆ ಬೇವ್ರ ಸೊಪ್ಪು, ಬೊಕ್ಕ ಒಂಜಿ ನೀರುಳ್ಳಿ ಕಟ್ ಮಲ್ತದೀತೆ. ಮತ್ತು ಬಣಲೆನ ಬೆಚ್ಚ ಅವರೆದೀಕ ಬೆಚ್ಚಾಯಿ ಬೊಕ್ಕ ಐಕೊಂತ ಎಣ್ಣೆ ಪಾಡ್ಗ ಒಂಜಿ 5 ಚಮಚದಾತು ಎಣ್ಣೆ ಯಾವು ಎಣ್ಣೆ ಕಾಯಿ ಬೊಕ್ಕ ಐಕ್ ಬೆಳ್ಳುಳ್ಳಿ, ಸಾಸಿವೆ, ಬೊಕ್ಕ ಮುಂಚಿ ಬೊಕ್ಕ ಅಂಚೆನೆ ಬೇವ್ರ ಸೊಪ್ಪು, ಬೊಕ್ಕ ನೀರುಳ್ಳಿನ ಪಾಡ್ದು ಫ್ರೈ ಮನ್ಪುಗ. ನೀರುಳ್ಳಿ ಫ್ರೈ ಆಯಿ ಬೊಕ್ಕ ಐಕ್ ರೆಡಿ ಮಲ್ತಿತ್ತಿನ ಮಸಾಲೆಯನ್ನು ಪಾಡೋಡು. ಒಂತೆ ನೀರ್ಲ ಆ್ಯಡ್ ಮನ್ಪುಗ ಐಕ್ ಮಸ್ತ್ ನೀರು ಮಲ್ತದ ಇಪ್ಪುಡ್ಚಿ ಒಂಜಿ ಮೀಡಿಯಮ್ ಆದಿತ್ತಂಡ ಯಾವು ಇದು ಬತ್ತಂಡ ಯಾವು ದಪ್ಪನ ಇಪ್ಪಾಡು. ಸೊ ಕರೆಕ್ಟ್ ಮಸಾಲೆ ಕೊದ್ದಿ ಬೊಕ್ಕ ನಮ್ಮ ರೆಡಿ ಮಲ್ತಿತ್ತಿನ ಪಚ್ಚಿರಿನ ಐಕ್ ಪಾಡೋಡು. ಪಚ್ಚಿರು ಬೇಯರೆ ನೀರು ಯಾವ್ಜಿಂದ ಅಂಡ ಅರ್ಧ ಗ್ಲಾಸ್ ದಾತು ಬೆಚ್ಚ ನೀರು ಪಾಡೋಲಿ.
ಸೊ ಗೈಸ್ ತುಯ್ಯರತ ಉಪ್ಪಟ್ಟು ಪಚ್ಚಿಡ್ದ ಕಜಿಪು. ಸೊ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಅನ್ನಂದಾಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಸೊ ನನ್ನ ಹೊಸ ವೀಡಿಯೋಸ್ ತೊಟ್ಟು ಯಾನ್ ನಿಕ್ಲಿಗೆ ತಿಕ್ಕು ಅದ ಮುಟ ಟೇಕ್ ಕೇರ್, ಬಾಯ್.